ನಮ್ಮ ತುಳುನಾಡ್ ಬರೆತ್ ಸೊರ ಕೊರ್ತಿನಾರ್ ಭರತ್ ಗೌಡ. ತುಳುನಾಡ್ ಉಂದು ಪೊರ್ಲ ಸಂಸ್ಕೃತಿದ ನಾಡ್. ಪಚ್ಚೆ ಪಜಿರ್, ತೋಡು, ಕಿರೆ, ಸುದೆತ ಕರೆ ಬರಿಟ್ ತುಲುವ ಪಿಲಕಾಯಿದಲೆಕ ಮೆತ್ತೆನೆ ಮನಸಿಪ್ಪಿನ ಜನಕುಲೆ ಬೂಡು. ಪರಶುರಾಮ ದೇವೆರೆ ಕುಡರಿಡ್ ಉಂಡಾಯಿ ನಾಡ್. ಕುಡು ಅರಿ ಬಿತ್ತ್ ದ್ ಬಲತಿ ನಾಡ್. ಬಲಿಯೇಂದ್ರೆ ದೇವೆರೆ ಆಳಿನ ನಾಡ್. ಬಿರ್ಮೆರೆ ನಂಬೊಲಿಗೆದ ನಾಡ್. ಅಂಚನೆ ಕೋಟಿ ಚೆನ್ನಯೆರ್ ದೇವುಪೂಂಜೆ ಅಬ್ಬಗ ದಾರಗ ಅಂಚಿನ ಬೀರೆರೆ ಶಕ್ತಿಡ್ ಬುಲೆತಿ ನಾಡ್. ಕಲ್ಲುರ್ಟಿ ಪಂಜುರ್ಲಿ ಗುಳಿಗೆ ಇಂಚಿನ ಸಾರ ಸಾರ ಸತ್ಯೊಲು ಸತ್ಯೊದ ಕಲೆ ಮೆರೆತಿ ನಾಡ್. ಸತ್ತಿಗೆದಾತ್ ಮಲ್ಲೆ, ಹರಿವಣದಾತ್ ಉರುಂಟು, ಪಣವುದಾತ್ ಪೊರ್ಲು ತಿರ್ತ ತುಳುರಾಜ್ಯ ಏತ್ ಪೊರ್ಲು ತೋಜುಂಡು ಇಂಚ ಪಂಜುರ್ಲಿ ಸಂದಿಡ್ ಪನ್ಪುಂಡು. ಅನೇಕ ಕವಿಕುಲು ತುಳು ಭಾಷೆನ್ ಪುಗಾರ್ದ್ ಬರೆತೆರ್. ಅವೆಟ್ ಕಯ್ಯಾರ ಕಿಞ್ಞಣ್ಣ ರೈ ಅಂಚಿನ ಕವಿಕುಲು ತುಳುನಾಡ್ ಗೋಸ್ಕರ ಬಂಗ ಬತ್ತುದೆರ್. ಇಂಚಿನ ತುಳು ಭಾಷೆ ತನ್ನನೇ ಆಯಿನ ಲಿಪಿಲ ಇತ್ತುದು ಸಂಸ್ಕೃತದಂಚಿನ ಭಾಷೆಗೇ ಬರೆಯರ ಗಲಸೊಂದಿತ್ತೆರುಂದ್ ಪನ್ಪಿನವು ಪೆರ್ಮೆದ ವಿಷಯ. ಕೈತಲ್ದ ಕೇರಳ ರಾಜ್ಯೊದ ಮಲಯಾಳಂ ಲಿಪಿಲ ತುಳುರ್ದೆ ಬತ್ತಿನವು. ನಮ್ಮಲ್ಪರ್ದ್ ಪೋಯಿನ ಪೂಜೆ ಮಲ್ಪಿನ ಭಟ್ರ್ನಕ್ಲ್ ಗಲಸುತಿನ ತುಳು ಲಿಪಿರ್ದ್ ದೆತೊಂದು ಮಲಯಾಳಂ ಲಿಪಿ ಮಲ್ದೆರ್. ರಾಜೆರ್ನ ಕಾಲೊರ್ದು ಬರೆತಿನ ಅನೇಕ ಶಾಸನೊಲು ತಿಕ್ಕ್ದ್ಂಡ್. ಅವು ಮಾತ್ರ ಅತ್ತಂದೆ ಇಂಚಿಪ ತುಳುವೆರ್ ತುಳು ಲಿಪಿದಂಚಿ ಉಮೇದ್ ತೋಜಾವುನಂಚಿನವು ಮಸ್ತ್ ಕುಷಿದ ಸಂಗತಿ. ಮುಲ್ಪದ ಸಂಸ್ಕೃತಿ ಒರಿಯರೆ ಮುಖ್ಯ ಕಾರಣ ಪಂಡ ತುಳುನಾಡುದ ದೈವ ದೇವೆರುಲು. ತುಳುವೆರ್ ಒಲ್ಪನೆ ಇಪ್ಪಡ್ ಆಂಡ ಇಲ್ಲದ ಕುಟುಮದ ಭೂತೊಲೆಗ್ ಆನಗ ಬರಂದೆ ಇಪ್ಪುಜೆರ್ಗೆ. ತುಳುವೆರೆನ್ ಏತೋ ಕಾಲೊರ್ದು ಪರ ಭಾಷೆದಕ್ಲ್ ಆಲೊಂದು ಬತ್ತ್ಂಡಲ ತುಳು ಭಾಷೆ ನನಲ ಒರಿದುಂಡು ಪಂಡ ಅವು ತುಳುವೆರೆನ ಭಾಷೆದ ಮಿತ್ತ್ ಇತ್ತಿನ ಅಭಿಮಾನ. ಒಲ್ಪನೆ ಇಪ್ಪಡ್ ತುಳು ಭಾಷೆದ ಒಂಜಿ ಶಬ್ದ ಕೇಂಡ್ಂದ್ ಪಂಡ ತುಳುವೆರೆನ ಕೆಬಿ ಕೊಂಡೆ ಆಪುಂಡುಗೆ. ಅಂಚನೆ ಆಟಿ ಅಮಾಸೆ, ಪತ್ತನಾಜೆ, ಅಷ್ಟಮಿ ಇಂಚಿತ್ತಿ ಆಚರಣೆಲು, ಕಂಬುಲ, ಯಕ್ಷಗಾನ, ಕೋರಿದ ಅಂಕ ಇಂಚಿನ ಗೊಬ್ಬುಲು. ಪನರೆ ಪೋಂಡ ಪೊರ್ತೇ ಯಾವಂದ್. ಈತ್ ಮಲ್ಲ ಪೊರ್ಲ ತುಳುನಾಡ್ ದ ತುಳುವೆರಾಯಿನ ನಮಕ್ ನಮನೇ ಸಾಟಿ. ಸೂರ್ಯ ಚಂದ್ರೆರ್ ಇಪ್ಪುನಾಡೆ ಮುಟ್ಟಲ ಈ ಸಂಸ್ಕೃತಿ ಇಂಚನೆ ದುಂಬರಿಯಡ್ ಪನ್ಪುನವು ನಮ್ಮ ನಂಬುನ ಸತ್ಯಲೆಡ ನಟ್ಟೊನುಗ. ಸೊಲ್ಮೆಲು.